ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಕದ್ರಿ ಜಾತ್ರೆದ 4ನೇ ದಿನ. ಸಾರಿ ಕತ್ತಲೆಡ್ ಪೂರ ಪಾತೆರೊಂದು ಬರೋದು ಲೈತೆ ಸದ್ಯಗಿತ್ತೆ ಹೆಂಗೆ ಪುರ್ಸೋತಿಕ್ಕಿನ ಒಂಚೂರು ವೀಡಿಯೋ ಮಲ್ಪರೆಗೆ ವೀಡಿಯೋ ಶುರು ಕಾಣೇನೆ ಮಲ್ತು ಬಿಡೋಡು ಶುರು ಒಂದೇನೆ ಬಟ್ ಆಯ್ಜಿತ್ತೆ ಸದ್ಯಕ್ಕೆ ಶುರು ಮಲ್ತೊಂದುಲ್ಲೆ ದಾದ ಪಂಡ ಕದ್ರಿ ಜಾತ್ರೆದ 4ನೇ ದಿನ ಇನಿ ವಿಶೇಷ ದಾದ ಪಂಡ ದೇವೇರ್ ಬರ್ಪೇರು ಇಲ್ಲದೆ ಎದುರು ಅಂಚ ಮಾತ ಕಾತೋಂದುಲ್ಲ ಐಡ್ ದುಂಬು ಒಂಜಿ ಹೊರ ಕಾಣಿಕೆ ಪೋಪುನಾವೆ ಆ ಹೊರ ಕಾಣಿಕೆದ ವೀಡಿಯೋಲ ಏನಿತ್ತೆ ಪಾಡ್ವೆ ಸದ್ಯಗಿತ್ತೆ ಆನ್ ವೀಡಿಯೋ ಮಲ್ಪುನಾಗ ಬೈದ ಜಿ ವಿ ಆರ್ ವೇಟಿಂಗ್ ಅವು ಆಯ್ನೆ ಒಂತೆ ಪೊರ್ತುಡು ದಾದ ಪಂಡ ದೇವೆರ್ಲ ಬರ್ಪೇರು ಬಟ್ ತನಿಷಿಗಿನಿ ಶಾಲೆದ ಟ್ರಿಪ್ ಮುರುಡೇಶ್ವರಗೆ ಪೂರ ಪೋತೇರು ಹೆಂಗೆ ಕೊಂಚೆ ಟೆನ್ಷನ್ ದಾದ ಪಂಡ ದೇವೇರ್ ಬರ್ಪುನ ಕರೆಕ್ಟ್ ಟೈಮಿಗೆ ಹೆಂಗೆ ಫೋನ್ ಬರ್ಪುನು ಹೆಂಗೆ ಕುಲ್ಮು ರೀಚ್ ಆತ ಜೋಕುಲೆಲ್ಲ ಪೋಲೆ ಮೆಸೇಜ್ ಬರ್ಪುನ ಶಾಲೆದ ಮಿನಿ ಆಯ್ನ ಕಾಲ್ ಬರ್ಪುನ ಮಿನಿ ಅವೇ ಹಿಂಗೆ ಕೊಂಚೆ ಟೆನ್ಷನ್ ತೂಕ ದಾದ ಆಪುನಂದು ಐದು ದುಂಬೆ ಬತ್ತುಂಡ ಆಯ್ಗ್ಲ ದೇವೇರ್ ತೂವರೆ ತಿಕ್ಕುವೇರು ಇಜಿನ ನಮ್ಮ ಮಾತ್ರ ತೂಪ ಇಜಿನ ಎಂಕುಲ ದಾದ ಕತೆ ಏನು ಗೊತ್ತು ಜವ್ವೇ ಕರೆಕ್ಟ್ ಅದು ದೇವೇರ್ ಬರ್ಪುನ ಪುರ್ತುಗೆ ಹೆಂಗೆ ಶಾಲೆದ ಜೋಕುಲ್ ಮಾತ ಟ್ರಿಪ್ ಮುಗೀತದ ಶಾಲೆಗೆ ಬತ್ತು ಮುಟ್ಟಿ ಎರಡ ಮುಲ್ಟು ಪಿದೊಡ್ಡೋಡ ಆಪುನು ಲೆಟ್ ಸಿ ಕೀಪ್ ವಾಚಿಂಗ್ ಇನ್ನಿತ ವಿಡಿಯೋ ಒಂದು ಪ್ಲೇ ಓಕೆ ನಾ ಶೋಕ್ ಹಾಪುಣ್ಣಿಕಲೆ ತೂವರೆ ಜಾತ್ರೆದ ಗಮ್ಮತ್ತು 4ನೇ ದಿನದ ಇನ್ನಿತ ವಿಡಿಯೋ ಶೇರ್ ಮಲ್ಪೆ. ಓ ಕೆಬಿ ಶ್ರೀ ಮಂಜುನಾಥೇಶ್ವರ ದೇವರ 7ನೇ ದೀಪೋತ್ಸವ ಅಂದು ನಡೆಯುವ ಕದ್ರಿಯ ಮಹಾ ಅನ್ನ ಸಂತರ್ಪಣೆಗೆ ಕದ್ರಿ ಪರಿಸರದ ಆಟೋ ರಿಕ್ಷಾ ಚಾಲಕರು ಮಾಲಕರು ಮತ್ತು ಮಿತ್ರವೃಂದ ಊರ ಪರವೂರ ಭಕ್ತಾದಿಗಳ ಸಹಕಾರದೊಂದಿಗೆ ಹಸಿರು ಹೊರೆಕಾಣಿಕೆ ಸಮರ್ಪಣೆ 9ನೇ ವರ್ಷದ ವೈಭವ ಭಕ್ತಿಪೂರ್ವಕ ಹೊರೆದಿಪ್ಪಣ ಕದ್ರಿ ಮಲ್ಲಿಗದ್ದೆಯಿಂದ ಶ್ರೀ ಕ್ಷೇತ್ರ ಕದ್ರಿ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಾಯ ನಿನಗೆ
ఇతను బత్తు ముట్టుదే రాకులు మేరేన్ కడపదే ನೋಡಿದ್ರ ಆಂಟಿ ಇನ್ನು ಆ ಕಡೆ ಕಟ್ಟೆಗೆ ಹೋಗುತ್ತೆ ದೇವ್ರು. ಹಾ ನಮಿತ್ತೆ ಬೂರು ನಾನು అడేలా పోపరా అండి ఏంచొద్దు చప్పల్ల పట్టి ಓಕೆ ಒಂದು ನೆಕ್ಸ್ಟ್ ಡೇ ಮಧ್ಯಾಹ್ನ 12:40 ಆದಮೇಲೆ ಟೈಮು ಅರೆ ಅನಿತ್ತೆ ಆಗ್ತದೆ వచ్చిన ಆಲ್ರೆಡಿ ಒಂದು ಮ್ಯೂಸಿಕ್ ಜಾಬ್ ಹುಡುಗರು ದಾದಾ ಪಂಡ ಕೊಡೆ 4ನೇ ದಿನದ ಗಮ್ಮತ್ ಮಾತ ತೂಯರು ಯಾನ್ ದೇವಸ್ಥಾನಕ್ಕೆ ಪೋತುಜಿ 2-3 ದಿನ ದಿಂಚಿ ಪೋರೆ ಅವ್ನು ದಿಂಚೆಕ್ಕಿನಿ ಪೋಕಾಂದು ಎನ್ನಿದೆ ಗೊತ್ತುಜಿ ದಾದಾ ಅಪ್ಪನಂದು ಅಂಚ ಸೊ 4ನೇ ದಿನದ ಗಮ್ಮತ್ ಮಾತ ತೂಯರು ದೇವೇರ್ ಬತ್ತಿನ ತೂಯರು ಮಾತ ಖುಷಿ ಆನಂದ್ ಎನ್ವೆ ಬೊಗ ಹೊರ ಕಾಣಿಕೆದ ವಿಡಿಯೋ ಮಾತ ತೂಯರು ಸದ್ಯಕ್ಕೆ ನೀ 5ನೇ ದಿನ ಯಾನ್ ದೇವಸ್ಥಾನಕ್ಕೆ ಪೋನ ಯಾನ್ ಪೋನಾಗ ದೇವಸ್ಥಾನ ದಾದ ಮಾತ ಆವೊಂದಿತ್ತು ನಾವೇನು ವಿಡಿಯೋ ಮಲ್ತಿದ್ದು ನಿಕಲ್ ನೋಟು ನೆಕ್ಸ್ಟ್ ವಿಡಿಯೋ ಶೇರ್ ಮಲ್ಪೆ ಓಕೆನಾ ಸೊ ಆತೆ ದಟ್ಸ್ ಆಲ್ ಪಿರತಿಕ್ವೆ ಆಯ್ನ ಆತ ಬೇಗ ಒಂದು ಹೊಸ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಬಾಯ್.